ಸೊ ಇದು ನಿಖಿನ ತಂಡದ ಒಂಜಿ ಬತ್ತಿನ ಜರ್ನಿ ತುಯ್ಯರ್ ಬಂದಂಡ ಸ್ಟಾರ್ಟಿಂಗ್ ಸಿನಿಮಾ ಮಾತೆರೆಗ್ಲಿ ನಿಖಿಲ ಮಾದರಿ 20 ಲಕ್ಷ ಒಂಜಿ ಈತಡ್ಡೆ ಸಿನಿಮಾ ಮನ್ಪೊಲಿಯ ಸಿಂಕ್ ಸೌಂಡ್ ಪೂರ ಪಾರ್ದು ಬಂಡದ ಅಲ್ತಿರ್ದು ಬತ್ತು ಟಾಬಿ ಮುಟ್ಟ ಒಂಜಿ 7 ಕೋಟಿದ ಸಿನಿಮಾ ಈ ಒಂಜಿ ಜರ್ನಿ ತೂನಾಗ ಐತೆ ನಿಖಿಲ್ನ ತಂಡದ ಮಸ್ತ್ ಪರಿಶ್ರಮ ಆತನ ಸ್ಟ್ರಗಲ್ ಒಂದು ಪೂರ ಉಂಡು ನೆಕ್ ಪ್ರೊಡಕ್ಷನ್ ವ್ಯಾಲ್ಯೂ ಎಂಚೈತನ ಈರು ತುಯ್ಲಕ ಲೋ ಬಜೆಟ್ ದನೆ ಆಲೋಚನೆ ಇತ್ತದ ಮಲ್ಲ ಮಂತಿನ ಅತ್ ಮಲ್ಲನೆ ಉಂಡ ಗ್ರ್ಯಾಂಡ್ಯೂರ್ ಎಂಚ ಉಂಡು ಸಿನಿಮಾ ಗೀತ ಕೂಡ ಆತೇನು ಪಾಡೋಡು ಅನ್ಕೊಂಡ ಉದ್ದೇಶ ಫಸ್ಟ್ ಇತ್ತಲ್ಲ ಈ ಸಿನಿಮಾಗೆ ದಾದ ಜೊತೆಗೊಂಡು ಓಡು ಅಂತ ಬಟ್ ಇದು ತುಯರ ಬೋಂಡಾರಂಡ ಇದು ಸಿನಿಮಾ ಎಲ್ಲ ತುಯರಂಡ ಇದಕ್ಕೆ ಮಾತಿರ್ದು ಎಡ್ಡೆ ಪ್ರೊಡಕ್ಷನ್ ವ್ಯಾಲ್ಯೂ ಪುನಃ ಸಿನಿಮಾ ಸೂಪರ್ಸ್ ಎಡ್ಡೆ ಪ್ರೊಡಕ್ಷನ್ ವ್ಯಾಲ್ಯೂ ಪುನಃ ಅಂದಿನ ಸಿನಿಮಾ ದಾಯಪಂಡ ಸಿನಿಮಾ ದೇತೊಂದು ನಮ್ಮ ಪಾಡ್ದಿನ ಅತ್ತು ನಮ್ಮ ರಾಜ್ ಅವಡು ಜಿ ಪಿ ಅವಡು ಆ ಮೈಂಡ್ ಸೆಟ್ ಇತ್ತು ನಕಲಿಗೆ ಪಂಡ ಈ ಸಿನಿಮಾ ದಾದ ದೇತೊಂಡು ಒಪ್ಪುರ ಕೊರೋಡು ಅವು ಇತ್ತೆ ದಾದ ಉಂಡು ಅವು ಸಿನಿಮಾ ಮಾತ ದೇತೊಂದು ಆಯ್ತು ಸೊ ಇರೆಗೆ ಈ ತಂಡದ ಅವು ಫ್ರೆಶ್ ಅಟೆಂಪ್ಟ್ ಇನ್ನಿಗೆ ದಯಪಂಡ ಆನಿ ಏನ್ ಪನ್ಪುನ ಒಂದು ಮೊಟ್ಟೆ ಕತ್ತಿಡಿದು ಏರಿ ಈ ಟೀಮ್ ಹಿಡಿತಾರೆ ಐತೆ ಮೂರು ಪೂರ ಕುಲ್ದೇರಿ ನಮ್ಮ ಸುತ್ತಮುತ್ತ ಮಾತಾಡಲೇ ನಮ್ಮ ಟೀಮ್ ಇನ್ನಿಕಲ ಅವೇ ಟೀಮ್ ಉಂಡು ಆಫ್ಟರ್ 8-9 years ಲ ಇನ್ನಿಕಲ 2014 ಸ್ಟಾರ್ಟ್ ಮಾಡಿದೀನಿ ಕರೆಕ್ಟ್ 2025 ಆಲ್ಮೋಸ್ಟ್ 11 years ಲ ಒಂದು ಮಾತ ರಾಜನ ಟೀಮ್ ಇನಿ ಉಪ್ಪುನಾಗಳು ಮಾತ ಇನ್ನಿಕಲ ಅಪ್ಲೈ ಉಳ್ಳೇ ಮೂರು ಹೊಸ ಜನಕ್ಕೂ ಸೇರ್ದೇರಿ ಈ ಟೀಮ್ ಹೊಸ ಅಗ್ನ ಥಾಟ್ ಪ್ರತೊಂದು ಈ ಜನರೇಷನ್ ದ ಜವನಿಯರ ಅದು ಕೊಡು ಅದು ರಾಜಿಗೆ ಏರ್ ಪೂರ ಮೋಕೆ ತೋಜಿಂದ ಏರ್ ಪೂರ ಇಂಬೆ ಟ್ಯಾಲೆಂಟ್ ಉಂಟು ಅಕ್ಲು ಪೂರ ಸೇರಿದೆ ಬಟ್ ಆ ನಿಟ್ಟಿನಗಳು ಇನಿಕ್ಲ ಉಳ್ಳೇ ಸೊ ಅಕ್ಲ ಮಾತ ಎಫರ್ಟ್ ಸೋ ಫ್ರಮ್ ಸೋ ದ ಪ್ರೊಡಕ್ಷನ್ ವ್ಯಾಲ್ಯೂ ನನ್ನಲ್ಲ ಎನ್ಹಾನ್ಸ್ ಮಾಡಿದೆ ಅಕ್ಲ ಮಾತ ನಲ್ಲ ಎಫರ್ಟ್ ಪಂಡದೇರಿ ಹಾನೆಸ್ಟ್ ಎಫರ್ಟ್ ಅವು ಈ ಸಿನಿಮಾ ಇಂಗ್ಲೆಗೆ ಏಪಲ ಸಿನಿಮಾ ಮಲ್ಪುನಾಗ ರಾಜನೊಟ್ಟಿಗೆ ಮಲ್ಪುನಾಗ ರಿಷಬ್ನೊಟ್ಟಿಗೆ ಮಲ್ಪುನಾಗ ಇಂಗ್ಲೆಗೆ ಏಪಲ ಸಿನಿಮಾ ಮಲ್ಪುನಾಗ ಈ ಫಿಲ್ಮ್ ವರ್ಕ್ ಆಪ್ ವರಲ ಮನಸ್ಸಿನ ಎಂದ ಜಂಗು ಇಂಗ್ಲಿಷ್ ಸಿನಿಮಾ ವರ್ಕ್ ಎಂದೆ ಪಂಡ ಪಾಸಿಟಿವ್ ಐತಿ ಆ ಧೈರ್ಯಡೆ ಪೋಯಿಂದ ಆ ಧೈರ್ಯಡೆ ಪೋತೀನಿ ಪ್ರತಿ ಸಿನಿಮಾಲ ಈ ಸಿನಿಮಾ ಪಾಸಿಟಿವ್ ಐತಿ ಈ ಸಿನಿಮಾ ವರ್ಕ್ ಆಪ್ ವರಲ ಇಂಗ್ಲ ಮೈಂಡ್ ಗೆ ಥಾಟ್ ಬೈ ಈ ಫಿಲ್ಮ್ ವರ್ಕ್ ಈ ಸಿನಿಮಾ ವರ್ಕ್ ಆಪ್ ಜಿಂದ ಬಂದ ಆ ಥಾಟ್ ಇಂಗ್ಲೇನೆ ಒಂಜಾತ ಸಿನಿಮಾ ಗೆಂದ ಅದನ್ನು ಒಂಜಾತ ಸಿನಿಮಾ ಇಂಗ್ಲಿಷ್ ಸ್ವಲ್ಪ ಅದ ಬಟ್ ಆ ಸೋತಿನ ಸಿನಿಮಾ ಇಂಗುಲ ಪಾಸಿಟಿವ್ ಆದಿದೆ ತೊಂದ ಇಂಗ್ಲ ಕರೆಕ್ಟ್ ನನ್ನಲ್ಲ ಒಂದು ಹಿಡಿದು ಭವಿಷ್ಯ ಇಂಗುಲ ಅವರು ಮಸ್ತ್ ವಿಷಯ ಸೋತದು ಕಲ್ಪರೆ ಮಸ್ತ್ ಐದು ಬೊಕ್ಕ ಎಂಕುಲು ಪಿರ ಜಂಪ್ ಆವಡೆ ಪನ್ಪುನ ಲೀಪ್ ದೆತನೋಡೆ ಪನ್ಪುನ ಇಂಟೆನ್ಷನ್ എനിക്ക് ಸೂಪರ್ ವಿಷಯ ಮಾಡಿದೆ ಇತ್ತ ರೀಸೆಂಟ್ ಜೆಪಿ ಅಣ್ಣನ ಡ್ರಾಮಾ ಬತ್ತನ ಕತೆ ಎಡ್ಡೆಂಡು ಸೂಪರ್ ಹಿಟ್ ಅಂಡ್ ನಿತ್ಯ ಬಂದಾಗ ಬತ್ತನ ಸೂಪರ್ ಹಿಟ್ ಅಂಡ್ ಅಂಚೆನೆ ನಡುಟೀರ್ ಒಂಜಿ ತುಳು ಸಿನಿಮಾಡ್ಲ ನಿರ್ದೇಶನ ಮಂತರ ನೆಟ್ ಪೂರ ತೂಯರ ಪವನ ಉಂಡತೆ ಇರ್ನೊಂಜಿ ಮನುಷ್ಯ ಭಾವನೆದ ಸಂಬಂಧದ ಬಗ್ಗೆ ಅದಿಪ್ಪಡು ಎಮೋಷನಲ್ ಅದಿಪ್ಪಡು ಮಾನವ ಸಂಬಂಧ ಒಂಜಿ ಬುಲಿಪವನ ಅಂಚಿನ ಪೂರ ಇರ್ನೊಂಜಿ ಫೀಲ್ ಉಂಡು ಈ ಸಿನಿಮಾದ ಕತೆ ಅಂಚಿನ ಉಂಡ ಅತನ ಖಾಲಿ ತೆಲಿಕೆ ಮಾತ್ರನ ಅತ ಫೀಲಿಂಗ್ಸ್ ಬುಲಿಪುನ ಪೂರಲ ಉಂಡ ಸಿನಿಮಾ ಕೊಂಡ ಇಂಚಿನ ಸಿನಿಮಾ ಮನ್ಪೊಡು ಪಿಡರ್ದಿನತ್ತೆ ನಾವು ಫಸ್ಟ್ ಉಳ್ಳೇಡ ಒಂದು ಉದ್ದೇಶ ತಿಂದಾದ ಕೊಂಡ ಮನೋರಂಜನೆ ಕೊರಡು ಬರ್ತಿತ್ತು ನಮ್ಮ ಡ್ರಾಮಾ ಮನ್ಪುನಾಗೆಲ್ಲ ಅವೇ ನಾಟಕ ಬಂದಂಗ್ಲ ಏನದು ಬರ ನಿಜ ಅವಳ ಬರ್ಪುನ ಆತ ಆಡಿಯನ್ಸ್ ಅಕ್ಲು ಬತ್ತದ ಕೊಲ್ಲದು ತೂದು ಪೋನಾಗ ಅಕ್ಲ ಖುಷಿ ಇಟ್ಬೋಡು ಅವಾಗ್ಲೇ ದಾದ ಬೇಜಾರಪ್ಪನಲ್ಪ ಅಕ್ಲು ಗುಲಿಪಂದ ಕುಲ್ಲಿವರ ತೆಲಿಕೆ ಒಟ್ಟು ದಾದ ಬಂದ ಅಕ್ಲೇ ಒಂದು ಎಡ್ಡೆ ಎಂಟರ್ಟೈನ್ಮೆಂಟ್ ಕೊರೋಡು ಪನ್ಪುನ ಒಂದು ಆಸೆ ಅವಳು ಡ್ರಾಮಾ ಸಿನಿಮಾ ಪನ್ಪುನ ವಿಷಯ ಹೆಚ್ಚಿ ಕತೆ ಬರೇನಾಗ ಟೋಟಲ್ ಅಕ್ಲಿಗೆ ಮನೋರಂಜನೆ ಕೊರೋಡು ಪನ್ಪುನ ವಿಷಯ ಕರೆಕ್ಟ್ ಮತ್ತೆ ಯಾನ್ ಬೇತೆ ರೀತಿ ಬೇತೆ ಯೋಚನೆ ಮಂದಿಜ್ ಬಂದ ಸಿನಿಮಾ ತೂದು ಸಿನಿಮಾ ಕಲ್ತಿನತ್ತು ಯಾನು ನಿಜ ಜೀವನದ ಕಥೆಯನ್ನು ನಮ್ಮ ಏಪಲ ಕುಲ ಒಂದು ನಮ್ಮ ಅಂಗಡದ ಬಾಕಿಲು ದುಂಬು ಬ್ರೇನ್ ಡ್ರಾಮಾಗ ಸಿನಿಮಾ ಬರ್ತಾನೆ ದುಂಬು ಡೈಲಿ ನಮ್ಮ ಕೆಲಸ ನಮ್ಮ ಬೇಲೆ ಅದು ಬರ್ತದು ಬೈಯೊಡಗೆ ಸೇವ್ ಅಂತ ಅಪ್ಪ ಮೊಬೈಲ್ ಕೂಡ ಕಮ್ಮಿ ಅಪ್ಪಾಗ ಅಕ್ಲ ఆయన ಎಕ್ಸ್ಪೀರಿಯನ್ಸ್ ಕೊಡುತ್ತೆ ಎನ್ನ ಬೇಲದಲ್ಲಿ ಪಿನ್ ಇಂಚಾಂಡ್ ಎನ್ನ ಬೇಲದಲ್ಲಿ ಇಂಚಾಂಡ್ ಮಗ್ನದಡೆ ಹೋಯ್ತೆ ಅಲ್ಪ ನಿನ್ನ ಮಾಮಿತ್ತೆ ಮಾರೆ ಅರ್ಣ ಅವಸ್ಥೆ ಅವನ್ ಪನ್ಪುನಕ್ಕೆ ಎಂದು ಅಕ್ಲು ಪೂರ ಎಡ್ಡೆ ಸ್ಕ್ರೀನ್ ಪ್ಲೇ ಬಜನ್ ಎಡ್ಡೆ ನರೇಟರ್ ನಕ್ಲ ಅಕ್ಲು ಪೂರ ಕರೆಕ್ಟ್ ಆತು ಶೋಕ್ ಪಂಡದೆ ರಿಯಲ್ ಲೈಫ್ ನರೇಟರ್ಸ್ ಬನ್ನೋಲಿ ಎಂಕು ತೆಲಿಪುನು ಎಂಚ ಬಂಡ ಆಯ ಲಾಸ್ಟ್ ಓಲಂಜಿ ಮಲ್ಲೊಂದು ಸಿಚುವೇಶನ್ ತಿಕ್ಕಲ್ದು ಬಿಡುತ್ತೆ ಆ ಟೈಮ್ ಉಡಾಗ ಹ್ಯಾಂಡಲ್ ಮನ್ಪೇರ್ನ ಅದು ಪೂಜಿ ಒಂಜಿ 2 ತಿಂಗಳು ಕರೆದೇನೆ ಕಾಯಿನ ಭಯಂಕರ ಪಣೊಂದಿಲ್ಲ ತೆಲ್ತದ ಪಣೊಂದಿಲ್ಲ ಅಪ್ಪ ಎಂಗಲ ಸ್ಟಾರ್ಟ್ ಮಾಡ್ಬೇಕು ಯಾವ ಲಂಚ್ ಮಾಡಿ ಆನೆರ ಫುಲ್ ಕೂಡಿ ಇರುತ್ತೆ ಬೊಕ್ಕ ಗೊತ್ತಾಯ್ನತ್ತ ಮರ ಎಂಗ್ಲು ಡೈಲಿ ಇಂಚ ಪಂಡದು ನೇರ್ದು ಕಥೆನ ಪತಂ ಬರ್ತೀನಿ ಡ್ರಾಮಾ ಗಾವಾಡು ನೇಕಾಡು ಏನ್ ಡ್ರಾಮಾ ತೂದು ಡ್ರಾಮಾ ಬರೇನತ್ತು ಸಿನಿಮಾ ತೂದು ಇಂಚಿನೊಂದು ಸಿನಿಮಾ ಮನ್ಪೊಡೊಂದು ಬೈಜಿ ಇಂಕ್ ಎಂಡು ಉಪ್ಪುನ ಕಥೆನು ಇಂಚಿನೊಂದು ಸಿನಿಮಾ ಮನ್ಪೊಡು ಮಾಡಿದ್ರೆ ಆಣ ಇಂಚಿನ ಕತೆ ಎನ್ನ ಊರುಡು ತೂತಿನ ಈ ಸಿನಿಮಾ ಬಂದ್ರೆ ಮೆರ್ನ ಕ್ಯಾರೆಕ್ಟರ್ ಪನ್ಪುನಾಂಡ ನನ್ನ ಕ್ಯಾರೆಕ್ಟರ್ ಬುದ್ಧ ರವೇಣ ಇತ್ತೆ ಮಾತ್ರೆಗಳು ಗುತ್ತು ನಂಚಿನ ರವೇಣ ಟ್ರೈಲರ್ ಬೈದನ್ ತೂತಿರಾ ಅಪ್ಪಗಿರದ ಬಂದ ಎಂಗ್ಲ ಊರುಡು ಇಂಚ ರವೇಣ ಉಳ್ಳೇರು ಎನ್ನ ತುಬಿನಾಡಿ ಆನ ಎಲ್ಲಾರು నుంచి మళ్ళా అప్పుడు మిటింగ్ లో రవేణు లేరు అన్న ఆ క్యారెక్టర్ దాని గుణ
ಅರ್ಧ ಯಾರನ್ನ ಒಂಜಿ ವ್ಯಕ್ತಿತ್ವ ಉಂಡದೆ ಅವೇ ನಾ ಈ ಕ್ಯಾರೆಕ್ಟರ್ ಕಂದಿದ್ದೆ ಬೊಕ್ಕ ಕತೆ ಪೂರ ಕಾಲ್ಪನಿಕನೆ ನಮಗೆ ಎಂಚ ಬುಡಂಚನೆ ಮಂತ ಹೋಗ್ತೀನಿ ಅಂಚನೆ ಪಾತ್ರಗಳು ಪೂರ ಈರು ತೂತಿನ ಪಾತ್ರಗಳು ಪೂರ ಯಾನ್ ತೂತಿನ ಒಂದ್ ಜಾತ್ ಜನ ನಾನು ತೂತೆ ಒಂದ್ ಜಾತ್ ಕಾಲ್ಪನಿಕ ಪಾತ್ರಗಳು ಬೊಕ್ಕ ಏರ ಪಂದಿನ ಪಾತ್ರ ಪುಡದೆ ಇದನ್ನ ಫ್ಯಾಮಿಲಿ ಡೇರನ್ನು ಪುಡದೆ ಅಂಚಿಂದನೇ ಕಂದಿದ್ದೀನಿ ಅವೇ ಗುಣ ಆ ಪಾತ್ರಗಳು ಏ ಪೋಸ್ಟರ್ ತೊಂದಲ್ಲ ಗೊತ್ತಾಗ ವಾತ್ ಜನ ಅರ್ಥ ಒಂಜಿ ಊರ್ನ ಕಂತದ ಏರ ಟ್ರೈ ಮಾಡ್ತೀನಿ ಅಂಚ ಇಂಚಿನ ಒಂಜಿ ವಿಷಯ ನಮ್ಮ ಒಂದೇ ಬೊಕ್ಕ ಮಸ್ತ್ ಮಲ್ಲದಲ್ಲ ಅಂದತ್ತ ನಮ್ಮ ಎಲ್ಲಿ ನಮ್ಮ ಒಂಜಿ ಇರ್ನ ಊರ್ಗು ಹೋದ್ ಬಟ್ಟಿನ ಒಂಜಿ ಫೀಲ್ ಆವಡಾತೆ ಬೊಕ್ಕ ಮಲ್ಲ ಒಂದು ಸಿನಿಮಾ ಮಲ್ಲ ಸಿನಿಮಾದಲ್ಲ ಮಲ್ತಂದ ನೆಲ್ಲೆ ಸಿನಿಮಾ ಇರೋರು ಕ್ಲಿಯರ್ನ ಇರ್ನ ಊರ್ಗು ಹೋದ್ಗಳು ನೆನೆ ಒಲ ತೂತೇತ ಓ ನಿನ್ನ ಫ್ಯಾಮಿಲಿ ಆತಂದ್ರೆ ಅಂಚ ಇರೇ ಒಂಜಿ ಇಂದು ತಿಕ್ಕೋಡು ಫೀಲ್ ತಿಕ್ಕೋಡು ಕರೆಕ್ಟ್ ಇರ ಖುಷಿ ರೂಪಿದೆ ರೋಡ್ ಸಿನಿಮಾ ಇರೇ ಬೊಕ್ಕ ಮಸ್ತ್ ಗುಲಿಪವನ ಮಸ್ತ್ ತಿಳಿಪವನ ಹಿಂಗ್ ಗೊತ್ತಿಲ್ಲ ಸಿನಿಮಾ ತಂದು ಇರೇ ಕರೆಕ್ಟ್ ಕರೆಕ್ಟ್ ಕರೆಕ್ಟ್